ಯಾನ್ ಗೋಲ್ಡ್ ತೆಪ್ಪೆರ್ಲ ಒಂಜಿ ರೀಸನ್ ಉಂಡು ದೇಪಣ್ಣ ಏನ ರಡ್ಡು ಜೋಕ್ಲೆಗ್ಲ ಬರ್ರೆ ಇಂಟ್ರೆಸ್ಟ್ ಇಜ್ಜಿ ನಿಕ್ಕುಲೆ ಪೋಲೆಂದು ಮನ ಮುಲ್ಲೇರು ಈ ಬೆಂಜಿ ಬಕ್ಕ ಎದುಕೊಂಡ್ರೆ ತಿರ್ತುಲೆ ತುಲೆ ನಿಕ್ಕುಲೇರ್ಲ ಮೇರೊಂಜಿ ನೆರ್ಪುನ ಪೂತು ಜರದು ಕಾಲಿ ಮೇರೊಂಜಿ ಕಾಲಿ ತೆಲ್ತದೆ ಅನ್ನೊಂಜಿ ಕೈ ಬತ್ತೊಂದು ಪೋಪಿನ ತೂಪಿನದ ನಿಕ್ಲು ಅಲ್ಲ ಮೇರೆ ಕ್ಯಾಮರಾ ಆನ್ ದೀಬಿಡಿ ಮಣಿಪುನ ಇಜ್ಜಿ ಮಾರ ಆಪು ದೀಬೆಡಿಗೆ ನಾಯಕ ನೆರ್ಪಿನಿ ಆನ್ ದೀಬಿಡಿಗೆ ತೂಲಗೆ ಸ್ಮಾಲ್ ದೆಕೊಂಡು ನಿಂತೀನಿ ಎಲ್ಲಿಯ ಪಂಡದು ಇತ್ತೆ ಎಡೆ ಮುಟ್ಟ ಬರ್ತೀನಿ ಲೆಂತ್ ಉದ್ದಾದ ಶೋಕೊಂಡು ಕೊಂಚ ಬಾಬನ ನಿಂತೀನಿ ಪೆನ್ನೆ. ಗೈಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನು ಥರ್ಸ್ಡೇ ಎನ್ನ ಬಾಬನನೆ ದಿನ ಅಂಚ ಯಾನು ಇನ್ನಿಲ್ಲ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಗೋಲ್ಡ್ ಪರ್ಚೇಸಿಂಗ್ ಮನ್ಪೆರ ಪೋಂದುಲ್ಲೆ. ಯಾನು ಗೋಲ್ಡ್ ಪರ್ಚೇಸಿಂಗ್ ಮನ್ಪುನ ದಿನ ಬಾಬನ ದಿನನೇ ದೀಪೆ ಬೊಕ್ಕ ಥರ್ಸ್ಡೇ ಫ್ರೈಡೆಲ್ಲ ಎಡ್ಡೆನೇ ಒಂಜಿ ದಿನ ಗೋಲ್ಡ್ ಪರ್ಚೇಸಿಂಗ್ಗೆ. ಸ್ಯಾಟರ್ಡೇ ಸಂಡೇ ಇಂಚೆ ಪುರ ದೆಪ್ಪೆರ ಬಲ್ಲಿ ಯಾನು ಲಾಸ್ಟ್ ಟೈಮೇ ಪಂದಿತ್ತೆ ಯಾನು ಹೌದಾದ ಪುಣ್ಪಣ್ಣದು ಅಂಚ. ಸೊ ಯಾನು ಗೋಲ್ಡ್ ತೆಪ್ಪೆರ್ಲ ಒಂಜಿ ರೀಸನ್ ಉಂಡು ದೇಪಣ್ಣ ಎನ್ನ ಕೈಟ್ ಕಾಸಿತ್ತು ನನ್ನ ಒರಿಯುಜಿ ಅವು ಇಂಚೆನೆ 500 ನೋಟು ದೆತ್ತದು ಪೋಪುಂಡು ಖರ್ಚಾದ ಪೋಪುಂಡು ಒಂಜಿ ಗೋಲ್ಡ್ ಒಂಜಿ ಕಾಸು ಇನ್ವೆಸ್ಟ್ಮೆಂಟ್ ಮಂತುನಂಡ ಸಪೋಸ್ ನಮ್ಮ ಏರೇಡ ನಟ್ಟು ನೆಕ್ ನಮ್ಮ ಒಂಜಿ ಕಷ್ಟದ ಕಾಲಗೂ ಅವೇ ಒಂಜಿ ಹೆಲ್ಪ್ ಆಪಿನಿ. ನಮಕ್ ಇತ್ತೆ ಸಪೋಸ್ ಒಯ್ಕಾಣಲು ಒಂಜಿ ಅರ್ಜೆಂಟ್ ಬೋಡಿತ್ತು ನಾನು ನಮ್ಮಡ ಹೊರರ ಕಾಸು ಬನ್ನ ಕಂಚಿಂಚಾಪುಂಡು ಅಪ್ಪಾಗ ನಮಕೊಂಜಿ ಅಟ್ಲೀಸ್ಟ್ ಒಂಜಿ ನಮ್ಮನೆ ಒಂಜಿ ಗೋಲ್ಡನ್ನು ದೀದು ನಮ್ಮ ಒಂಜಿ ಬ್ಯಾಂಕ್ ಒಂಜಿ ದೀದು ಕಾಸು ದೆತ್ತೊನೊಲಿ ದಿಯರ ಬಲ್ಲಿ ಯಾನು ನಟ್ಟು ನಾನು ದೀಪನಂಚಿನ ಒಂಜಿ ಪರಿಸ್ಥಿತಿ ಬರ್ರ ಬಲ್ಲಿ ಆಂಡಲ ಯಾನೊಂಜಿ ಗೋಲ್ಡ್ಗೆ ಇನ್ವೆಸ್ಟ್ ಮಂತೊಂದುಲ್ಲೆ ಅನ್ನಿತ್ತೆ ದ್ಯಾಗಂದು ಪನ್ನಗ ತುಲೆ ನಮ್ಮ ಇಲ್ಲಡೆ ದಿಂಡ ಅತ್ತ ನನ್ನ ಬ್ಯಾಂಕಡೆ ದಿಂಡ ಒಂತೆಂತೇನೆ ಕಾಸು ಗೂಗಲ್ ಪೇ ಐಕ್ ನೆಕ್ ಪಿದೆ ಫೋನಗ ಐಕ್ ನೆಕ್ ದೆತ್ತದೇ ಪೋಪುಂಡು ಖರ್ಚೆ ಹಾಪುಂಡು ದೇಪ ನಾವು ಓಣಲ್ ಒಂಜಿ ಇನ್ವೆಸ್ಟ್ಮೆಂಟ್ ಮಂತನಾಂಡ ಅವು ಒಂಜಿ ನಮಕೊಂಜಿ ಕಾಸು ಒಯ್ಕಾಣಲು ಒಂಜಿ ಇನ್ವೆಸ್ಟ್ ಮಂತಿನ ಒಂಜಿ ತೋಜುನು ಗೊತ್ತಾಂಡ ತಿನ್ನಿನ ಉನ್ನಿನ ಪತ್ತಿನ ಅವು ತೋಜಿಜಿ ತಿನ್ನಿನ ಕಾಸು ಒಯ್ಕಲ ತೋಜಿಜಿ ಬೊಕ್ಕ ಎಂಕ್ ಎನ್ನ ಫಸ್ಟೇ ನೇಚರ್ ಪೂರೆಗ್ಲ ಗೊತ್ತು ನೆಂದು ಒಂಜಿ ಕಾಸು ಇತ್ತು ನಾನು ಪೂರೆಗ್ಲ ಕಾಸು ಖರ್ಚು ಮನ್ಪೋಯನು ಬೊಕ್ಕ ಯಾನು ಫ್ರೆಂಡ್ ಸರ್ಕಲ್ ಅವು ಒಂದು ಪಂಡದು ಮಸ್ತ್ ಕಾಸು ಖರ್ಚು ಮನ್ಪೋಯನು ಏರೆಗ್ಲ ಒಂಜಿ ದೆತ್ತು ಕೊರ್ಪಿನ ಒಂಜಿ ಭಯಂಕರ ನೇಚರ್ ಎಂಕ್ ಐಕ್ ಯಾನು ದಾದ ಡಿಸೈಡ್ ಮಲ್ದೆ ಗೊತ್ತು ಇತ್ತೆ ಎನ್ನ ಇಂಚಿನಲ್ಲಿ ಒಂಜಿ ಸೇವಿಂಗ್ಸ್ ಇತ್ತು ನಾಂಡ ಯಾನು ಒಂಜಿ ಗೋಲ್ಡ್ಗೆ ಇನ್ವೆಸ್ಟ್ ಮನ್ಪೋಯ ಪಂಡದು ಅವಣಲ್ಲಿ ಒಂಜಿ ಅಟ್ಲೀಸ್ಟ್ ಒಂಜಿ ತೋಜುನು ಬೊಕ್ಕ ನನ್ನ ಎಂಕ್ ನಿಕ್ಲಿಗೆ ಆಲ್ರೆಡಿ ಅನ್ ಪಂತೇನೆ ನಾನು LIC ಏಜೆಂಟ್ ಅಂಚನೆ ಏನು ರಿಯಲ್ ಎಸ್ಟೇಟ್ದ ಬಿಸ್ನೆಸ್ ಉಂದು. ಸೊ ಒಂದು ರಡ್ಡುಲ ಎನ್ನ ವರ್ಕ್ ಕಮಿಷನ್ ಬೇಸ್ಡ್ ಗೊತ್ತಾಣ. ಸೊ ಎಂಕ್ಲಿಗೆ ಬಿಸ್ನೆಸ್ ಬತ್ತನಾಂಡು ಈಜಿ ನನ್ನ ವೇರಿಯೇಷನ್ ಅವೊಂದು ಇಪ್ಪು ಕಮಿಷನ್ ಅಂತ ಫಿಕ್ಸ್ಡ್ ಸ್ಯಾಲ್ರಿ ಪಂಡದು ಉಪ್ಪು ಎಂಕ್ಲಿಗೆ ಗೊತ್ತಾಂಡ. ಸೊ ಅಂಚಾದ ಉಪ್ಪುನಾಗ ನಮಗೆ ಕಾಸು ಬನ್ನಾಗ ಗೋಲ್ಡ್ಗೆ ಇನ್ವೆಸ್ಟ್ ಬಂತನಾಡ ಅವೊಂಥರ ಯೂಸ್ಫುಲ್ ಆಪುನು ಅಂಚ. ಸೊ ಯಾನು ಇತ್ತೆ ಇಂಚಿನ ಪರ್ಚೇಸ್ ಮನ್ಪೋದು ನಿಂಗೆ ಗೊತ್ತುಜಿ ಯಾನು ಚೈನ್ ದೆತ್ತು ನೋಡೋದು ಆಶೆ ಒಂದು ನಿಂಗೆ ಚೈನ್ ದೆತ್ತೊಂಗ ಪಂಡದು ಎಲ್ಲಿಯ ಮಟ್ಟದ ಒಂಜಿ ಚೈನ್ ಎನ್ನ ಬಜೆಟ್ ಹಾಕೊಂಡು ಅಂಚೆ ನಾನು ದೆತ್ತೊನ್ವೆ ಅಂಚ ಬೊಕ್ಕ ಕೋಡೆ ಒಂಜಿ ಯೂಟ್ಯೂಬ್ ಪೇಮೆಂಟ್ಲ ಬರ್ತನತ್ತ ಐಟ್ ಯಾನು ಏತಂದು ಒರ್ತಿನ ಪಿನ್ ಮಂತದೆ ಕಮೆಂಟ್ ಐಡ್ದು ಏಂಜಲ್ ನಂಬರ್ ಆಜಿನು ಮೂಜಿ ಮನ್ಪುಲೆ 6 ಪಾಡ್ದಿನೆತ್ತ ಅಮೌಂಟಿಗೂ ಮೂಜಿ ಆಜಿನ ಆ್ಯಡ್ ಮನ್ಪುಲೆ ಅಪ್ಪಾಗ ಆತು ಇಂಕ ಬೈತೀನಿ ಕಾಸು ಗೊತ್ತಾನ. ಸೊ ಆ ಅಮೌಂಟಲ್ಲ ಅಪ್ಪಕ್ಕ ಎಂಡೊಂತೆ ಕಾಸು ಇತ್ತನು. ಸೊ ಅವೆನ್ನ ಆ್ಯಡ್ ಮಂತದ್ದು ಏನಿತ್ತೆ ಗೋಲ್ಡ್ ದೆಪ್ಪರೆ ಪೋಂದುಲ್ಲೇನು ತೂಕ ಎನ್ನ ಬಜೆಟ್ ಬರ್ಪಣ ತೂಪೇನು ಇಜಿನಾಂಡ ದಾದಾಂಡಲ್ಲಿ ಒಂಜಿ ಕೈಕ್ ಬ್ರೇಸ್ಲೆಟ್ ಇಜಿನಾಂಡ ಹೊಸತ್ತು ಕೆಬಿತನ ಮಿನಿ ದೆತ್ತೊನೇನು ಆಲ್ರೆಡಿ ಒಂಜಿ ಅವೆಲ್ಲ ಸಿರುತ್ತುಲೆ ಒಂದೊಂಜಿ ದೆತ್ತೊಂದಿನ ಉಂಡೆ ಅನ್ನ ತೂಕ ಓ ದೆತ್ತೊಂಡ್ರೆ ಎನ್ನ ಬಜೆಟಿಗೆ ಓ ತಿಕ್ಕೊಂಡು ಅವೇ ನೆನಪತ್ತೊಂದು ಬರ್ಪೇನು ಬೊಕ್ಕ ಒಂದು ಜ್ಯುವೆಲರಿದ ಶಾಪ್ಲೆ ಒಂದು ಪಣ್ಣ ಆ್ಯಡ್ದಲಕ ಕೊರ್ಪುಜೆ ದೇಪಣ್ಣ ಪೇಯ್ಡ್ ಪ್ರಮೋಷನ್ ಹತ್ತು ಪೇಯ್ಡ್ ಪ್ರಮೋಷನ್ ಆಂಡ ಹೆಚ್ಚಿನ ಕ್ಲೀನ್ ಮೀರ ಮೇರೆಗೆ ಫ್ರೀ ತಿಕ್ಕಣದಾದ ನಂದು ಯಾನು ಕೊರ್ಪುಜೆನು ಶಾಪ್ದ ಅಡ್ವರ್ಟೈಸ್ಮೆಂಟ್ಲ ಕೊರ್ಪುಜೆನ್ ದೇಪಣ್ಣ ಎಂಕುಲು ಬಂಗ ಬತ್ತಿನ ಕಾಸಿನ ಎಂಕುಲು ದೆಪ್ಪುನು ಪೇಯ್ಡ್ ಪ್ರಮೋಷನ್ ಆಂಡ ಫ್ರೀಯೇ ತಿಕ್ಕೊಂಡು ಬೊಕ್ಕ ಇತ್ತದ ಕಾಲ ಡೇರ್ಲ ಫ್ರೀ ಗೋಲ್ಡ್ ಏರೆಗ್ಲ ಕೊರ್ಪುಜೆದು ಬೊಕ್ಕ ಯಾನೊಂಜಿ ಆತಮಲ್ಲ ಯೂಟ್ಯೂಬರ್ಲ ಆತಜೆ ಎಂಕ್ಲಿಗೆ ಒಂಜಿ ಪೇಯ್ಡ್ ಪ್ರಮೋಷನ್ಗೆ ಲೆತ್ತದು ಫ್ರೀ ಅದು ಗೋಲ್ಡ್ ಕೊರ್ರೆ ಬಂಗ ಬತ್ತಿನ ಕಾಸಿನ ದೆತ್ತೊಂದಿಲ್ಲ ಐಕ್ಯಾನು ಜ್ಯುವೆಲ್ ಶಾಪ್ದು ಒಂಜಿ ಅಡ್ವರ್ಟೈಸ್ ಪಾಡುಜೆನು ಆಂಡ ಅವ್ಲು ಒಂಜಿ ಲಾಸ್ಟ್ ಟೈಮ್ ಏನು ಕರಿಮಣಿ ದೆತ್ತದಿತ್ತತ ಅವೇ ಶಾಪ್ಗೆ ಏನು ಪೋಂದುಲ್ಲೆ ಮಸ್ತ್ ವೆರೈಟೀಸ್ ಉಂಡು ಒಂದು ಗೋಲ್ಡ್ ಪುರ. ಸೊ ಏನು ಅವೇ ಶಾಪ್ಗೆ ಪೋಂದುಲ್ಲೆ ಅಂಚ ಇನಿ ಯಾನ್ನ ಎನ್ನ ಹಸ್ಬೆಂಡ್ಲ ರಡೇ ಜನ ಪೋಂದುಲ್ಲ ಜೋಕುಲು ಬರೋದು ಇಚ್ಚೆಗೆ ಅಪ್ಪ ಬಾಬನ ದೇವಸ್ಥಾನಗಳು ಒಂಜಿ ಪೋದು ಬರ್ಪ ಪಂಡದು ಅಂಚ.
ಸೊ ಎಂಕ್ಲಿತ್ತೆ ನನ್ನ ಪಿದ್ದಾಡಿಯ ಓಕೆ ನನ್ನ ಇಂಥ ಬ್ಲಾಗ್ ನಿಕ್ಲಿಗೆ ನಾನು ಇಂಚಿನ ಗೋಲ್ಡ್ ಪರ್ಚೇಸ್ ಮನ್ಪೆ ಚೈನಾ ಮತ್ತು ಬ್ರೇಸ್ಲೆಟ್ ಇಂಚಿನಂದು ಬಕ್ಕ ತುಕ್ಕ ಓಕೆ ಇನ್ನು ರಡ್ಡು ಜೋಕ್ಲೆಗ್ಲ ಬರ್ರೆ ಇಂಟ್ರೆಸ್ಟ್ ಇಜ್ಜಿ ನಿಕ್ಕುಲೆ ಪೋಲೆಂದು ಮನ ಮುಲ್ಲೇರು ಈ ಬೆಂಕಿ ಬಕ್ಕ ಎದ್ಕೊಂಡ್ರೆ ತಿರ್ತು ಬರೋದು ಲೇಪಲ್ಲ ಎಂಗುಲೊಂಜಿ ಪೋನಾಗ ಪಾಪ ಎಂಬೆಂಜಿ ಎನ್ನೊಂಜಿ ಮಲ್ಲಮಗೆ ತಿರ್ತು ಬರ್ಪೆ ಎದ್ಕೊಂಡ್ರೆ ಅಲ್ಲ ಮೇರು ಪಣೊಂದುಲ್ಲೆ ಇರ್ತೇನೆ ಅಲ್ಪ ದೆಪ್ಪೊಚ್ಚಿಂದ ಪಣೊಂದುಲ್ಲೆ ಮೇಜಿ ಬಜಿ ಒಂದು ಪುಲ್ಚಟ್ರಿ ಅಂಜು ನಾನು ಪಂಡತೆ ಅನ್ನ ಕಡು ನಿಕ್ಲೆಗ್ ಮೇರೆ ಅಲ್ಪ ದೆಪ್ಪೆರ ಬುಡ್ಪುಜೇರ್ನಲ್ಲ ಇತ್ತೇನೆ ಪಣೊಂದುಲ್ಲೇರು ಅಲ್ಪ ದೆಪ್ಪೆರ ಬುಡ್ಪುಜೆ ಅಂದು ಐಕ್ಯಾನು ಚೂರು ಚೂರು ದೆಪ್ಪೆ ಮೇರ್ನ ಇಡೀ ಇಟ್ಟು ದೆಪ್ಪೆ ಮೇರೊಂಜಿ ಅತ್ತ ಯೂಟ್ಯೂಬರ್ ಪನ್ನಿ ಬಕ್ಕ ಇಂಕ್ಲಗ್ ಚೂರು ಅಲ್ಲೊಂಜಿ ಶೂಟಿಂಗ್ ಮನ್ಪೊಚ್ಚ ತುಲೆ ನಿಕ್ಲೇರ್ಲ ಮೇರೊಂಜಿ ನೆರ್ಪುನ ತೂತು ಜರದು ಕಾಲಿ ಮೇರೊಂಜಿ ಕಾಲಿ ತೆಲ್ತದೆ ಅನ್ನೊಂಜಿ ಕೈ ಪಕ್ಕದ ಪೋಪಿನ ತೂಪಿನದ ನಿಕ್ಲು ಅಲ್ಲ ಮೇರೆ ಕ್ಯಾಮರಾ ಆನ್ ದೀಬಿಡಿ ಮಣಿಪು ನಿಜ್ಜಿ ಮಾರ ಆಪು ದೀಬಿಡಿಗೆ ನಾಯಕರ್ಲಾಗ ನೆರ್ಪಿನಿ ಆನ್ ದೀಬಿಡಿಗೆ ತೂಲಗೆ ಕೂಕೂರ್ಲಾಗ ನಾನು ಗೊತ್ತು ಜನರಿಗೆ ಇತ್ತು ಮನೊಂದಿಲ್ಲೇರು ಅವಳು ದೆಪ್ಪೆರ ಮುಟ್ಪು ಜನ ಮನೊಂದಿಲ್ಲೇರು ಯಾನೈಕ್ ಎನ್ನ ಇಬ್ಬೆಲ್ಲ ಪಂಡ್ಯಾನು ಎನ್ನ ಬಿಜ್ಜುಡ ಪಂಡ್ಯಾನು ಬಲ್ಲ ಅಂದು ಮೊಕಲು ಪನ್ಪಿಂದ ಅದು ಗೊತ್ತು ನಾನು ನಿಕ್ಲೇಗತ್ತೆ ದೆಪ್ಪರೆ ಪೂರ್ಲಿ ರಜ್ಜನಲ್ಲ ಮುಂಚ ಬೇಗ ಇಡೀ ತಿರ್ತು ಬೈದೆ ಪಾರ್ಕಿಂಗ್ ಪ್ಲೇಸ್ಗೆ ಇಂಕ್ಲೆ ನೇಪಲ ಕೊಡೆಲ್ಲ ಫೋನಾಗ ತಿರ್ತು ಮುಟ್ಟ ಬರ್ಪೆ ಆಯ್ಕೆ ಒಬ್ಬೊಂದಿಲ್ವಿ ಬುಲೆ ಯಾನು ದಳಪತಿ ಚೈಂದೆ ತೊಂಡೆ ಯಾನ್ ಪಂಡ ಸ್ಮಾಲ್ ದೆತ್ತೊಂಡು ನಿಂತೀನಿ ಎಲ್ಲಿಯ ಪಂಡದು ಇತ್ತೆ ಇಡೇ ಮುಟ್ಟ ಬರ್ತೀನಿ ಲೆಂತ್ ಉದ್ದಾದ ಶೋಕೊಂಡು ಕೊಂಚ ಬಾಬನ ಒಂದಿತ್ತೇನೆ ಪೆನ್ನಂಟ್ ಇತ್ತನು ಬಾಬನ ಪೆನ್ನಂಟಿಗೆ ಒಂದು ಎನ್ನ ಬಜೆಟ್ ಹಿಡಿದು ಅಂತ ಜಾಸ್ತಿ ಉಂಟು ಐಕ್ಯಾನು ಖಾಲಿ ಚೈನ್ ಇದೆ ತೊಂದು ನೀವು ಒಂದು ಪತ್ತಲೆಗೆ ಇಂಚ ಸ್ಟ್ರೈಟ್ ಪತ್ತಲೆ ಈ ಅವಸ್ಥೆಗ ಇಡೇ ಮುಟ್ಟ ಬರ್ತೀನಿ ಯಾನ್ ಪಂಡ ಆ್ಯಕ್ಚುಲಿ ಕುದ್ಯ ಇಂಚ ಚೈನಿಗೆ ಈ ಉಲಾಯ್ದ ಕರಿ ಮಾಡಿಗೆ ಇಂಚ ಕುದ್ಯ ಬರೋಡು ನಿಂತೀನಿ ಆಂಡ ಉದ್ದಾದ ಶೋಕ್ ಹಬ್ಬರೋಡು ಸರಿಯಾಗ ಒಂದು ಚೈನ್ದೆ ತೊಂಡೆನು ಎಡ್ದಕ್ಕೊಂದು ತುಲೆ ಒಂದು ಪೆನ್ನೆಂಟ್ ತುಲೆ ಒಂದು ಸ್ಮಾಲ್ ಒಂದು ಪೆನ್ನೆಂಟ್ಲದೇ ತೊಂಡೆನು ತುಲೆ ಒಂದು ಯಾನು ಬಾಬನ ದೆತ್ತೊಂಡೆ ಪೋಯಾನು ಐ ಕೊಂಚೂರು ರೇಟ್ ಜಾಸ್ತಿ ಏನೋ ಅಂತ ಎನ್ನ ಬಜೆಟ್ದ ಕೂದಿ ದೆತ್ತೊಂಡು ಮುಲ್ಲೇನು ಅಂಚ ಹಣ ಅವ್ನು ದಳಪತಿ ಚೈನ್ ಮಾತ್ರ ಡಬ್ಬರದ ಗಟ್ಟಿ ಉಂಟು ಓಕೆ ಫ್ರೆಂಡ್ಸ್ ಫೈನಲಿ ಯಾನು ಇಲ್ಲಾಗ ಬತ್ತೇನು ಮಸ್ತ್ ಬಣ್ಣ ಮಸ್ತ್ ಖುಷಿಯಾಂಡು ಯಾನು ಫೋನಾಗ ಎನ್ನೊಂದು ಇತ್ತೀನಿ ಎನ್ನ ಬಜೆಟ್ಗೆ ತಿಕ್ಕುಣ ಇಜ್ಜ ಬಕ ಮಲ್ಲ ತಿಕ್ಕುಣ ಇಜ್ಜ ಪಣದು ಚೈನ್ ಎನ್ನೊಂದು ಇತ್ತೇನು ಆಂಡ ಎನ್ನೊಂಜಿ ಬಾಬನ ಕ್ರಿಕೆಟ್ ಒಂಜಿ ಎಡ್ಡೆ ಅಬ್ಬರದನಿ ದಳಪತಿ ಚೈನ್ ತೊಂಡ್ಯಾನು ಸೊ ಮಸ್ತ್ ಖುಷಿ ಆಪುಂಡು ಐತೊಟ್ಟಿಗೆನೆ ಬಾಬನ ಪೆನ್ನೆಂಟ್ಲು ಎತ್ತನಲ್ಪ ಐಕೊಂತೆ ರೇಟ್ ಜಾಸ್ತಿ ಆಂಡು ಅಂಚೆ ಬಕ್ಕ ನಮ್ಮ ಬಜೆಟ್ಲ ತೂಡತ ಒಟ್ರಾಸಿದೆ ತಂದ್ರೆಲ್ಲ ಅಪ್ಪಜಿತ್ತು ಅದೇ ಪಂಡ ಹೊರನಿ ಖಾಲಿ ಬಂತನಲ್ಲ ಬಕ್ಕ ನೆಕ್ಸ್ಟ್ ದ ಮಂತ್ ದಾದ ಅನ್ಪುಡು ಐಕೋಸ್ಕರ ಸೊ ಎನ್ನ ಒಂಚೂರು ಯೂಟ್ಯೂಬ್ ಪೇಮೆಂಟ್ ತೊಂತೆತ್ತನತ್ತ ಚೂರು ಅಮೌಂಟು ಯೂಟ್ಯೂಬ್ ಪೇಮೆಂಟ್ ತೆತ್ತನು ಬಕ್ಕ ಒಂತೆ ಎನ್ನ ಒಂತೆ ಸೇವಿಂಗ್ಸ್ದ ಕಾಸಿತ್ತು ಅಂಚೆ ಪೂರ ಒಟ್ಟಿಗೆ ಮಂತದು ಫೈನಲ್ ಒಂಜಿ ತೆತ್ತೇನು ಅಂಚ ಸೊ ಇತ್ತೆಂಜಿ ನಾನು ಒಂಜಿ ಐಕೊಂಜಿ ಬೊಲ್ಪತ್ತನಗೊಂಜಿ ಬಾಬನೆದುರು ಒಂಜಿ ದೀದು ಒಂತೆ ಪೂಜೆ ಮನ್ಪೋಡು ಅಂಚ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪೋಚಿ ಅಂಚೆನೆ ಎರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೆರೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.